back to the channel Karthi's vlogs matilla enchollari yanu sharale. So ini yanu vlog nu holtu start mantondule guttune. My favorite place Bangalore to start mantondule vlog manpuna onchu late aandu daipunda. In yan Bangalore battidi this is my third day dule but 2 days udinchi dala mantuje but kela onchi clippings detadu dite but vlog start manpunaga onchuru late aandu. ಸೊ ಬ್ಯಾಂಗ್ಳೂರುಡು ರಡ್ಡು ದಿನ ಮೂಜಿನ ದಿನ ಆಂಡು ರಡ್ಡು ದಿನದಿಂಚಿ ದಾಯಿ ಮಂತದ್ದು ಜರೀರು ಅನ್ಕೇಂಡ ಐ ವಾಸ್ ಬಿಸಿ ಕನ್ನಡಕ್ಕೆ ಹೆಂಗೆ ಇರುತ್ತೆ ಅಂತ ಕಡ್ದು ಕಟ್ಟೆ ಹಾಕುವಂಥ ಕೆಲಸ ನಿಂಗೆ ಏನಿತ್ತು ಅಂಚಿನ ದಾದ ಬಿಸಿ ಇತ್ತು ಸ್ಕೆಡ್ಯೂಲ್ಡ್ ಇತ್ತರೀರು ಅನ್ಕೇನುಂಡ ಇಂಕು ದಾದ ಇತ್ತು ಗೊತ್ತನೆ ಇಂಕು ಪ್ರಾಕ್ಟೀಸ್ ಮನ್ಪರೇತು ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮನ್ಪರೇತು ಡ್ಯಾನ್ಸ್ ಪ್ರಾಕ್ಟೀಸ್ ಶಾಪಿಂಗ್ ಮಂತೊಂದುಲ್ಲರು ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಂತೊಂದುಲ್ಲರು ದಾದ ಅವನುಂಡು ಅನ್ಕೇಂಡ అయితే ఫైనలీ అని పనోడే నికలికి డాన్స్ ప్రాక్టీస్ మంతుందులే అని పండిదాండు నికలికి కొంచెం ఐడియాల బతుకు డెఫినెట్లీ దాదాను ఉంజి సెలబ్రేషన్ ఉన్నోందు సో దాద ఉండు పండ పనోడా ಇಟ್ಸ್ ಮೈ ಬ್ರದರ್ಸ್ ಮ್ಯಾರೇಜ್ ನಮ್ಮಕ್ಕಿರೋ ಮದುವೆ ಉಂಟು ನನಗೆ ಹಾರ್ಡ್ಲಿ ಒಂಜಿ 10 to 12 days ಮಾತ್ರ ಓರಿದೀನಿ ನಾನು ನಾನೆಲ್ಲ ಸೀಕ್ರೆಟ್ ದಿನ ಇಂಚಿನ ಮಾತ್ರೆಗಳು ಆಲ್ಮೋಸ್ಟ್ ಫ್ಯಾಮಿಲಿ ಮೆಂಬರ್ಸ್ ಕೆಲವದಕ್ಕಲಿಗೆ ಐ ಮೀನ್ ರಿಲೇಟಿವ್ಸ್ ನಕ್ಕಲಿಗೆ ಪೂರ ಗೊತ್ತಾದ್ರು ಸೊ ನಿಕಲಿಗೆ ಮಾತ್ರ ದಾದ ಸೀಕ್ರೆಟ್ ನೀ ಅಂದಿ ಇಪ್ಪು ಮೊಕ ನಿಕುಲ ಏನಾರು ಮೇರ್ಬೋಕ ದಾದ ಈತ ದಿನ ಪಂತಿನ ಏಜಿ ಸೀಕ್ರೆಟ್ ದೀದೈತೆ ಎಂಚಿನ ಮೇರ್ ವ್ಲಾಗ್ಸ್ ಮನ್ಫೇರ ನಿಕುಲ ಏನ ನೆರವನ್ನು ಬೋರ್ಸಿ ಅಂದು ಸೊ ಫೈನಲಿ ಅನ್ಪನ್ನದಲ್ಲೇ ನಮ್ಮಕ್ಕಿನ ಮದುವೆ ಉಂಟು ಸೊ ಐಗೋಸ್ಕರನೇ ನಾನು ಶಾಪಿಂಗ್ ಮಂತೀನಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮನ್ಪರೆ ಬರ್ತೀನಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಆಕ್ಚುಲಿ ಆನ್ಲೈನ್ ಮನ್ಪುಗ ಅಂದ್ ಐಡಿಯಾ ಮಂತದಿತ್ತೆ ನನ್ನ ಸಿಸ್ಟರ್ ಕೊರಿಯೋಗ್ರಫಿ ಮಂತದ ವಿಡಿಯೋ ಪೂರ ಕಡಪಾದಿತ್ತಲು ಬಟ್ ಕ್ಯಾನ್ ಯು ಗೆಸ್ ಅವು ತೂದು ದಾಲ ಪ್ರಾಕ್ಟೀಸ್ ಮನ್ಪರೆ ಆಪುಜಿ ಅವು ರೈಟ್ ತಿರ್ಗುನ ಲೆಫ್ಟ್ ತಿರ್ಗುನ ರೈಟ್ ದ ಹ್ಯಾಂಡ್ ತಿರ್ಪುನ ಲೆಫ್ಟ್ ದ ಹ್ಯಾಂಡ್ ತಿರ್ಪುನ ಒಂಜಿಲ ಗೊತ್ತಾಪುಜಿ ಆನ್ಲೈನ್ ಕಲ್ಪುನ್ ಪಂಡ ಇಟ್ಸ್ ರಿಯಲಿ ನೋ ಖಂಡಿತ ಫ್ಲಾಪ್ ಶೋ ಅವು ಬೊಕ ಅವಳು ಫೈನಲಿ ಡ್ಯಾನ್ಸ್ ಮನ್ಪುನಾಗ ಅವರಿ ರೈಟ್ ಅವರಿ ಲೆಫ್ಟ್ ದಾಲ ಕೋಆರ್ಡಿನೇಷನ್ ಉಪ್ಪದ್ದು ಸೊ ಅಂಚಾದೊಂಜಿ 2 days ಕಾಣೆಲ್ಲ ಬರ್ತದೆ ಪ್ರಾಕ್ಟೀಸ್ ಮಂತದ್ದು ಬೊಕ ಇಲ್ಲಕ್ಬೋದು ಸರಿ ಪ್ರಾಕ್ಟೀಸ್ ಮನ್ಪುನು ಇದು ಫೈನಲಿ ಸ್ಟೆಪ್ಸ್ ಪೂರ ಗೊತ್ತಾತು ನಮಕ್ ಎಂಚ ಎಂಟರ್ ಆವುಡು ಎಂಚ ಸ್ಟೆಪ್ಸ್ ಮನ್ಪುಡು ಅಂಚ ಪೂರ ಗೊತ್ತಾತು ನನ್ನ ಐತೆ ಪರ್ಫೆಕ್ಟ್ ಬರೋಡು ಪಂಡ ಪರ್ಫೆಕ್ಷನ್ ಬರೋಡು ಪಂಡ ನಾನು ಕುಡ್ಲಾಕ್ಬೋದು ನನ್ನ ಬಾಕಿ ಅವ್ರ ದಿನಟ್ಟು ಒಂಜಿ ಬೈಯಡ್ ಒಂಜಿ ರಡ್ಡು ಕೋರ್ಸ್ ಡ್ಯಾನ್ಸ್ ಮಂತಂದ ಅಡೆ ಪರ್ಫೆಕ್ಟ್ ಆದ ಡ್ಯಾನ್ಸ್ ಔಟ್ಪುಟ್ ವಿಲ್ ಬಿ ವೆರಿ ನೈಸ್ ಅಂದು ಫೀಲ್ ಆಂಡ್ ಸೊ ಅಂಚಾದ ಸಡನ್ ಅದು ಪಾರ್ ಬರ್ತದೆ ಬ್ಯಾಂಗ್ಳೂರ್ಗೂ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಒಂಜಿ ಮಂತದ ಬುಡಿಯ ಪರ್ಫೆಕ್ಷನ್ ಆವಡು ನನ್ನಲ್ಲ ಸೊ ಕೋಡೆ ನಿಕುಲ್ ತೂವಿನ ರೀಲ್ಸ್ ಆಲೇನ ಫ್ರೆಂಡ್ ಆವೆ ಏನ ಕ್ಲಾಸ್ಮೇಟ್ ಓಕೆ ಇನ್ ಕಾಲೇಜ್ ದ ಫ್ರೆಂಡ್ ಆಲೆ ಏನ ಕ್ಲಾಸ್ಮೇಟ್ ಬಟ್ ಆಲ್ ಏನರ್ದು ಹೆಚ್ಚು ಏನ ಸಿಸ್ಟರ್ ನನ್ನ ಕ್ಲೋಸ್ ಅದು ಪುನಃ ದಟ್ಸ್ ಡಿಫ್ರೆಂಟ್ ಸ್ಟೋರಿ ಪಂಪೇಪಂಡಲ್ಲ ಸೊ ಅಂಚ ಆಲು ಯಾನು ಎನ್ನ ಸಿಸ್ಟರ್ ಎನ್ನ ಫ್ರೆಂಡ್ ಸೊ ಮೂಜಿ ಜನ ಎಲ್ಲ ಪ್ರಾಕ್ಟೀಸ್ ಮಂತದ ಸೊ ಎಂಕೊಂಜಿ ಶೋಕದ ಪರ್ಫಾರ್ಮೆನ್ಸ್ ಕೊಡ್ಪ ಎನಿವೇಸ್ ಮೇಗಿನ ಮದ್ಮೆ ಕೊಂಚ ಡ್ಯಾನ್ಸ್ ಮಂತಿಜಿನ ಎಂಜಾಯ್ ಮಲ್ತಿಜಿನ ಎಂಜ್ ಆಪನತ್ತೆ ಸೊ ಅಂಚಾದ ಸೊ ನನ್ನ ಎಡೆಡ್ ವ್ಲಾಗ್ಸ್ ಬರ್ಪು ನಿಕುಲ್ ಮಿಸ್ ಮನ್ಪಂದ ಎನ್ನ ವ್ಲಾಗ್ಸ್ ಅನ್ನು ಕಂಟಿನ್ಯೂಸ್ ಆತು ಒಂದು ಪ್ಲೇ ಬಟ್ ಮದ್ಮೆದ ಟೈಮಲ್ಲಿ ಯಾನೇ ಬಿಸಿ ಇಪ್ಪೆ ಸೊ ಯಾನು ಏನೊಂದು ಲೇರ್ ಅಂಡಲ್ಲ ಎಂಕಿಂಚ ವಿಡಿಯೋಗ್ರಾಫರ್ ಮನ್ಪರೆ ವಿಡಿಯೋ ಮನ್ಪರೆ ತಿಕ್ಕನ ಈ ಚೋಕು ಪೂರ ಕ್ಯಾಪ್ಚರ್ ಮನ್ಪುಲೆ ಪಂತು ಯಾರು ಎಲ್ಲ ಪ್ರೀತಿ ನಬಲೆ ಅವೆ ಸೊ ಪಡ ಯಾನೇ ಬಿಸಿ ಆದುಪ್ಪೆ ಅವು ನೆಟ್ಟು ಮದ್ಮೆದ ಟೈಮಡ್ ಪೂರ ಯಾನ್ ವಿಡಿಯೋ ಮನ್ಪರೆ ಏರೇನು ನೇಮಕ್ಕ ಮಲ್ಪು ನನ್ ಎಂಕೇ ಗೊತ್ತು ಚೈತೆ ನಾಡೋಡು ಏರೆ ನಾನೆಲ್ಲ ವಿಡಿಯೋ ಮನ್ಪರೆ ಸೊ ಅಂಚಾದು ಇನಿ 3rd day ಆಯ್ತೆ ಸೊ ಇನಿ ಅದು ಪಿದಡೊಂದುಲ್ಲೆ ಕುಡ್ಲಾಗಪ್ಪಿರ ಟೈಮ್ ಆಡಿತ್ತೆ ಒಂಜಿ 7:45 ಆಯ್ತಂದ್ರೆ 8:15 ನಂಚಿ ಬುಡರೆ ಉಂಡು 8:45 9ಗೆ ಬಸ್ ಉಂಡು ಸೊ ಬ್ಯಾಗ್ ಪ್ಯಾಕಿಂಗ್ ಆತನೆ ನಾನು ರೆಡಿ ಆಯ್ತು ತಿರ್ತುಪೋದು ರಪ್ಪ ಒಂಜಿ ಮನಸ್ ಮಂತ್ ಶೋ ಕುಡೆ ಬುಕ್ಕ ಪಿದಡುನು ಕುಡ್ಲಾಗ ಆ್ಯಂಡ್ ಮೈ ಹಸ್ಬೆಂಡ್ ಇಸ್ ವೇಟಿಂಗ್ ಫಾರ್ ಮಿ ದೇರ್ ಕೋಡೆ ಪಿದಡೋಡು ಇತ್ತು ನಾವೇ ಬಟ್ ಕ್ಯಾನ್ ಯು ಬಿಲೀವ್ ಟಿಕೆಟ್ಸ್ ಫುಲ್ ಆದಿತ್ತು ಕೋಡೆ ಕುಲಂತುನಾಗ ಇನಿಕ್ಲ ಫುಲ್ ಇತ್ತು ಬುಕ್ಕ ಆರಲ್ಪಡ್ತು ಪೂರ ಮಂತದ್ದು ಎಂಚನ ಮಂತದ್ದು ರಡ್ಡು ರಿಸರ್ವ್ ಮನ್ಪ ದೀಪದ ಆಯ್ಪಂಡ ಫ್ರೈಡೇ ಇನಿ ಮಾತೆಲ್ಲ ಪಿದಡ್ವೇರು ಆ್ಯಂಡ್ ಸ್ಯಾಟರ್ಡೇ ಸಂಡೇ ಮಂಡೇ ಮುಟ್ಟ ಹಾಲಿಡೇ ಉಂಡು ಸೊ ಮಾತೆಲ್ಲ ಬ್ಯಾಂಗ್ಳೂರ್ ಇತ್ತು ನಕುಲ್ ಪೂರ ಊರಿಗೂ ಅಕ್ಕಲ ಪಪ್ಪ ಮಂತುವರೆ ಪೂರ ಪಿದಡ್ವೇರತ್ತೆ ಸೊ ಅಂಚ ಅದು ಫುಲ್ ಆತನು ಬಟ್ ಸಮ್ ಹಾವ್ ಮ್ಯಾನೇಜ್ ರಡ್ಡು ಟಿಕೆಟ್ ಇಂಕಲ ನಮ್ಮಕ್ಕಿಲ್ಲ ಎಂಚನ ಮ್ಯಾನೇಜ್ ಆಡು ಸೊ ಫೈನಲಿ ಐ ಆಮ್ ಲಿವಿಂಗ್ ಟುಡೇ ಸೊ ಐತೆ ಅದು ಕೋಡೆ ಮುರಾಣಿ ರಡ್ಡು ದಿನ ಒಂಜು ಎಲ್ಲಿ ಮಸ್ತ್ ಚೋಟಾ ಕ್ಲಿಪ್ಪಿಂಗ್ಸ್ನ ಕ್ಯಾಪ್ಚರ್ ಮಾಡ್ತದೆ ನಿಕುಲ್ ಪೋದವೆಂತು ಒಂದು ಬೆಲೆ ಆದಾಗ ಯಾನು ರಪ್ಪ ಒಂಜಿ ರೆಡಿ ಆದು ರಪ್ಪ ಪಿದಡ್ ಹೊಡಿತೆ ಓಕೆ ಗೋ ವಾಚ್ ಅಂಡ್ ಕಮ್ ಗುಡ್ ಮಾರ್ನಿಂಗ್ ತನೀಶ್ ಓಲಲ್ಲರಿರು ಬ್ಯಾಂಗ್ಳೂರ್ ಹಾಯ್ ಪಲ್ಲೆ ಮಾತಾಡಿಗ್ಲಾ ಹೆಂಗ್ ಚೊಲ್ಲರ್ ಕೇರ್ಲೆ ಚಿಕ್ಕನ ಸರ್ಪ್ರೈಸ್ ವಾವ್ ಓಪನ್ ಮನ್ಪುಲೆ ಓ ತಿನ್ಪುನ ಅಂಚೆನೆ ఇంక పోసాతుంది కేక్ ఈస్టర్ ఎగ్ ఓకే చాక్లెట్ ఉందులో చాక్లెట్ ఓకే చాక్లెట్ ఓ చాక్లెట్ తినండి చాక్లెట్ ద లైట్ చాక్లెట్ సర్ప్రైజ్ చాక్లెట్స్ జేమ్స్ అలేతుండు వావ్ యు హ్యాపీ
ಚಿಕ್ಕನ್ ತೊಚ್ಪಾಗ ಬಣ್ಣ ಚಿಕ್ಕು ರೆಡಿ ಇಜ್ಜೇರು ಹೋಗ್ಲಿ ಹಾಯ್ ಹೇಳೆ ಹಾಯ್ ಹೇಳು ಅಲ್ಲಿಂದಾನೆ ಹೇಳು ನಿನ್ ಮುಖ ತೋರ್ಸಲ್ಲ ಓಕೆ ದಿಸ್ ಇಸ್ ವೆರಿ ಫಸ್ಟ್ ಡೇ ಇನ್ ಬ್ಯಾಂಗ್ಳೂರ್ ಯಾನು ಬ್ಯಾಂಗ್ಳೂರಿಗೆ ರೀಚ್ ಆನಾಗ ಈ ಸಲ ಒಂಚೂರು ಲೇಟ್ ಆದಿತ್ತು 8 o'clock ಆದಿತ್ತು ಸೊ ಇತ್ತೆ ಯಾನು ಇಲ್ಲ ಬರ್ತದೆ ಫಸ್ಟ್ ಮಲ್ತ ದಿನ ಬೇರೆ ದಾದ ಅನ್ಕೊಂಡ ಒಂದುವೆ ತೂಂದುಲ್ಲರತೆ ತಾರೀಕು ಎಣ್ಣೆ ಪಾಡರೆ ಇತ್ತು ನೆಂಕು ಯಾನ್ ಡಿಸೈಡ್ ಮಂತದೆ ಬೈದಿನಿ ದಾಯ್ಪಂಡ ಲಾಸ್ಟ್ ವೀಕ್ ಪೂರ ಎಂಕ್ ಟೈಮೇ ತಿಕ್ಕಿದ್ಜಿ ಅವು ಒಂದು ಪೂರ ಕೆಲ ಒಂಜಿ ಫಂಕ್ಷನ್ಸ್ ಇತ್ತು ಸೊ ಎಣ್ಣೆ ಪಾಡ್ದು ಮೀಪುನಾತು ಪುರ್ಸೋತ್ ಆದಿತ್ತು ಜಿ ಸೊ ಅಂಚಾದು ಈ ವೀಕ್ ಎಂಕ್ ಬ್ಯಾಂಗ್ಳೂರ್ ಮೀಪುನ ಯೋಗ ಇತ್ತು ನಂದು ಸೊ ಅಂಚಾದು ತರಕೆ ಎಣ್ಣೆ ಪಾಡ್ದು ಶೋ ಕೂಡ ಮೀ ಒಂದುಲೆ ಸೊ ದೀಸ್ ಆರ್ ಸಮ್ ಶಾಪಿಂಗ್ ಬ್ಯಾಗ್ಸ್ ಯಾನ್ ಶಾಪಿಂಗ್ ಮಂತಜಿ ಬಟ್ ಇನ್ನ ಸಿಸ್ಟರ್ ಮಸ್ತ್ ಶಾಪಿಂಗ್ ಮಲ್ತಿದ್ದಿತ್ತಲು ಸೊ ಅಂಚಾದ ಅಲ್ದಾದ ಪೂರ ಶಾಪಿಂಗ್ ಮಲ್ತಿದ್ದಲು ಮದ್ಮೆಗು ತೂವರೆ ಇತ್ತು ನೆಂಕ್ ಸೊ ಆಲು ದೆತ್ತದಿ ಇಂಕು ತುಚ್ಪಾವನುಲ್ಲಲು ಬಟ್ ನಿಕಲೆಗ್ ಓಲೋ ಓಪನ್ ಮಂತ್ ತುಚ್ಪಾದಜಿ ದಯಪಂಡ ಲೆಟ್ ಇಟ್ ಬಿ ಸರ್ಪ್ರೈಸ್ ಅಂಡ್ ಎನಿವೇಸ್ ಎನ್ನ ಫ್ಯಾಮಿಲಿ ಮೆಂಬರ್ಸ್ ನಿಕಲೆಗ್ ಇಂಟ್ರೊಡ್ಯೂಸ್ ಮಲ್ಪುಗ ಅಂದುಲ್ಲೆ ಎನ್ನ ಮೆಗ್ಗೆನ ಮದಿಮೆಡು ಸೊ ಯು ಕೀಪ್ ವೇಟಿಂಗ್ ಅನುಷಾ ಹಾಯ್ ಹೇಳೆ ಅಟ್ಲೀಸ್ಟ್ ಹಾಯ್ ಹೇಳೆ ಅನುಷಾ ನಾನು ಹಿಂಗೆ ಹಾಕ್ತೀನಿ ಅನುಷಾ ಓಕೆ ಶಿ ಇಸ್ ಮೈ ಕ್ಲಾಸ್ಮೇಟ್ ಅನುಷಾ ಅಂದು ನಿಕ್ಲಿಗೆ ಪುದರ್ ಗೊತ್ತಾಣತ್ತೆ ಆ್ಯಂಡ್ ಲೆತ್ತೊಂದಿತ್ತೆ ಆ್ಯಂಡ್ ದಿಸ್ ಇಸ್ ಎಂಕಲ ಡ್ಯಾನ್ಸ್ ಪ್ರಾಕ್ಟೀಸ್ದ ಒಂಜಿ ಎಲ್ಲಿಯೋ ವಿಡಿಯೋ ಕ್ಲಿಪ್ಪಿಂಗ್ ಬಟ್ ಒಂದು ಮಸ್ತ್ ಫಾಸ್ಟ್ ಮೋಷನ್ ಉಂಡು ಒಂಚೂರು ಅಡ್ಜಸ್ಟ್ ಮಂತೊಂದೆ ಡ್ಯಾನ್ಸ್ ಪ್ರಾಕ್ಟೀಸ್ ನಡು ಒಂದು ಲಾವೊಂದಿತ್ತು ದಾದಪಂಡ ಕುಲೊಂದು ಡಿಸ್ಕಷನ್ ಮನ್ಪುನು ಆ್ಯಂಡ್ ಜೋಕ್ಸ್ ಮನ್ಪುನು ನಿಕುಲು ನಂಬುಜರೇನ ಸಿಸ್ಟರ್ಲ ಮೂಲ ಸೇರುಂಡ ತೆಲ್ತು ಮಸ್ತ್ ಬಂಜಿ ಬೆನ ಅಪ್ಪುನು ಆತು ಜೋಕ್ಸ್ ಮನ್ಪುನ ಆ್ಯಂಡ್ ಆತು ಓವರ್ ಆಕ್ಟಿಂಗ್ ಮನ್ಫೇರು ಸೊ ಇತ್ತೆಲ್ಲ ತುಳೆ ಅಲ್ಲ ಆಕ್ಷನ್ ತುಳೆ ಇಂಚ ಪೂರ ಮಲ್ತಿದ್ದು ಸರಿ ತೆಲ್ಪಾದೊಲೆ ನಾನು and this is Thursday actually Thursday inkul dance practice pura aibokka itte pidai pondulla dura anpanpe but aydu mudada panna and Thursday ne pidare itana actually kudlag pira but pidare raji reason dada panna tickets pura full itunu Friday la anchane itunu situation daipanna continuous Monday muto holiday itunate anchade but enchana ena husband arna friend da patirdu radu tickets reserve anpade enchana safely battadi online namagela kudlag reach aya so Thursday pidadu nande ennadu ena sister enkel en maatiri ಪಿದಾಯಿಲೆ ತಗೋದು ಪಾನಿಪುರಿ ಮೋಮೋಸ್ ಆ್ಯಂಡ್ ಒಂದೊಂಜಿ ಕೇಕ್ ಶಾಪಿಗೆ ಬೈದ ಪೂರ ಪೇಸ್ಟ್ರೀಸ್ ಪೂರ ತಿನ್ಕಾಂದು ಸೊ ಇನ್ನೊಂಜಿ ಫೇವ್ರೇಟ್ ಬೇಕ್ಡ್ ಚೀಸ್ ಕೇಕ್ ತಿನ್ನರೆ ಇತ್ತು ಎಂಕ್ ಏಪಲ ಕುಡ್ಲೋಡ್ ಐತೆ ಪ್ರೈಸ್ 275 rupees ಉಂಡು ಎಂಕ್ ಆತ ಪೇ ಮನ್ಪರೆ ಇಷ್ಟನೇ ಇತ್ತು ಜಿ ತಿಳಿಯಾಗ ಬಟ್ ಫೈನಲಿ ಬ್ಯಾಂಗ್ಳೂರು ಐಕೆ ಜಸ್ಟ್ 150 rupees ಆತೆ ಯಾನ ಸಿಸ್ಟರ್ ಪಂಡೆ ಇಂಕ ಒಂಜಿ ಕೇಕ್ ಟ್ರೈ ಮನ್ಪರೆ ಉಂಡು ಬೇಕ್ ಚೀಸ್ ಕೇಕ್ ಅಂದು ಸೊ ಫೈನಲಿ ಎಂಕ ಅವು ಕೇಕ್ ತಿನ್ನರೆ ತಿಕ್ಕನೆ ಆ್ಯಂಡ್ ಇಟ್ ವಾಸ್ ಸೋ ಯಮ್ ಮಸ್ತ್ ಶೋಕ್ ಇತ್ತು ಇಷ್ಟ ಆಣೆಂಕ್ ಸೊ ನನರತ್ತು 275 ಕೊರ್ದು ಟ್ರೈ ಮನ್ಫೆನ ಅಂದು ನಾನು ದಯಪಣೆ ಹಿಂಗೆ ಮಸ್ತ್ ಇಷ್ಟ ಆಣೆ ಅವು ಕೇಕ್ ಆ್ಯಂಡ್ ಐ ಲವ್ ಚೀಸ್ ಏನಾಡಲ್ಲ ಚೀಸ್ ಲವರ್ಸ್ ಇತ್ತು ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಅವೇ ಸೊ ಥರ್ಸ್ಡೇ ಪಿದಡ್ರೆ ಆಯ್ಜಿ ಇಬೋಕ ಇಲ್ಲ ಪೋಯ್ಬೋಕ ಪಿದಡ್ನಿ ಏಪ ಪಂಡ ಫ್ರೈಡೇ ಫೈನಲಿ ಫ್ರೈಡೇ ನೈಟ್ ಯಾನ್ ಇತ್ತೆ ಬಸ್ ಇಟ್ಟುಕುಲು ಒಂದು ಕುಡ್ಲಕ್ ಪಿದಡಿಯೇ ಟೈಮ್ ಆತನ ಒಂಜಿ 9:30 9:40 ಆತ 9 o'clock ಬರೋಡಿತ್ತಿನ ಬಸ್ ಆವೆ ಏನನ್ ಮಸ್ತ್ ಕಾಪ ಇರಕ್ಲು ಬದಾದ ಮನ್ಪುನು ಟ್ರಾಫಿಕ್ ಪ್ರಾಬ್ಲಮ್ ಬ್ಯಾಂಗ್ಳೂರು ಐ ನೋ ಸೊ ಇತ್ತೆ ಯಾನ್ ನಿಕಲೆಗ್ ಪಿರ ಪಾತಿರ ತಿಕ್ಕುನು ಕುಡ್ಲಡು